ಹಲೋ ಹಲೋ ದೇವರಕೊಂಡಯ್ಯ. How are you? ಪಕ್ಕ ಫೈನ್ ಎಂಚಲ್ಲರ ಫೈನ್. ಲುಕಿಂಗ್ ವೆರಿ ನೈಸ್. ನಾನು ಏತ್ ಲೊಕೇಶನ್ ಕಟ್ಬಿಡಿ ಇರು ಬೊಕ್ಕಲ ಪ್ಲೇಸ್ ಇರಗು ತಿಕ್ಕೊಂಡಿದ್ದಿ. ಪ್ಲೇಸ್ ಪಂಡ ಜನ ಡ್ರೈವರ್ ಒಂಚೂರು ಸ್ಲೋ ಸ್ಲೋ ಪಂಡ ಅಲ್ಪ ನಮ್ಮ ಕಾಪದ ಅಲ್ಪ ಬತ್ತದು ಸೀದಾ ಉಲೈ ಬತ್ತ ಬೊಕ್ಕ ಜೋರು ಬಾಡ ಅನ್ಕೂಲ ಪಿರ ಓ ಇತ್ತೆ ಕೂಡ ಪಿರ ಪೋಯಿನಿ ಪೂರ ನಿಂಗದ ಬತ್ತೀನಿ. ನಿಂಗದತ್ತೆ ಜಲ್ಸ ಒಂಜಿ ಎಡ್ಡೆ ರೆಸ್ಟೋರೆಂಟ್ ಇತ್ತಂಡೆ. ಸೊ ಮ್ಯಾಂಗ್ಳೂರ್ ಫಿಶ್ ಯು ನೋ ಐ ಲೈಕ್. ಓಕೆ ಥ್ಯಾಂಕ್ ಯು. ಫಿಶ್ ಐ ಲೈಕ್ ಸೋ ಮಚ್. ಸೊ ಅಂಚಿ ಪೂರ ಬನ್ನು ತೂನೋಗ ಬೆಳಪು ಗ್ರೋಯಿಂಗ್ ಗ್ರೋಯಿಂಗ್ ಇಂಪ್ರೂವಿಂಗ್ ಇಂಪ್ರೂವ್ಮೆಂಟ್ ಆತನ ಮುಲ್ಪ ಎಡ್ಡೆ ಇಂಪ್ರೂವ್ಮೆಂಟ್ ಆತನ ಪೂರ ಫ್ಯಾಕ್ಟರಿ ಇಂಪ್ರೂವ್ಮೆಂಟ್ ಅವಳು ಎಣ್ಣದ ಫ್ಯಾಕ್ಟರಿ ಆತಂಡು ತಿರುಗಿ ಎಣ್ಣೆ ಬೈದಿನ ಆತ ಸಾಬೂನ್ ಬೈದಿನ. ಮಿಸ್ಟರ್ ಮಿಸ್ಟರ್ ಫರ್ಗಾಟ್ ಯುವರ್ ನೇಮ್ ಫರ್ಗಾಟ್ ಯುವರ್ ಮಿಸ್ಟರ್ ಲಕ್ಷ್ಮೀಶ್. ಲವ್ ಸೋಪುದ ಬಾರಿ ಎಡ್ಡೆ ಪರಿಮಳ ಬರೋದುಂಡು. ಎಂಕ್ಲ ಲವ್ ಮಾರ್ಕ್ ಸೋಪುದ ನೀ ಕಂಪನಿ ಅತೆ ಬಲೆ ಫ್ಯಾಕ್ಟರಿ ತೊಳೈ ಪೋಯ್. ವೆರಿ ನೈಸ್ ವೆರಿ ಗುಡ್ ಗ್ರೀನರಿ. ಒಲಂಜಿ ಅಡ್ಡ ದಿನ ಉಂಟು. ಕಮಿಂಗ್ ನೌ ಬಲೆ ಇಂದು ಎಂಕ್ಲ ಆಫೀಸ್ ಮಾತು ಮುಲ್ಪ ಸೇತ ಬ್ಯಾಕ್ಡ್ ಫುಲ್ ನಮ್ಮ ಫ್ಯಾಕ್ಟರಿ ಬ್ಯೂಟಿಫುಲ್ ವಂಡರ್ಫುಲ್ ವಂಡರ್ಫುಲ್. ಆಯ್ಕೆತೆ ಬಂದ್ಬಿಡಿ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒಂಜಿ ಉದಾರ ಒಂಜಿ ಬಾರಿ ಬ್ಯೂಟಿಫುಲ್ ಉಂಟು. ತೂ ಹೆಂಗ್ ಪ್ರೊಡಕ್ಷನ್ ತೋಡು. ಎಸ್ ಎಸ್ ನಿಕ್ಲೆ ಕೋರಿ ರೊಟ್ಟಿದ ಬಿಸ್ನೆಸ್ ಲ ಉಂಡಾ? ಅಯ್ಯೋ ಕೋರಿ ರೊಟ್ಟಿ ಅತ್ತ ಮಾರ್ರೆ ಅವು ಸೋಪು ದೊಟ್ಟಿಗೆ ಟೂತ್ ಪೇಸ್ಟ್ ಎಲ್ಲ ಉಂಡು. ಬಕ ಎಂಚಿನ ಮೂಸದೆ ಸೈಪಾರ ಅವಿತ ಅರ್ಧ ಗಂಟೆ ರೆಡಿ ಆಯ್ನ ಅವಿತ ಅಲ್ಪ ಲೋಡಿಂಗ್ ಆರೆ ಕಾಪುನಿ ಅನ್ನು ಗಾಡಿ ಮತ್ತೆ ಬೈದಿನ ಅಲ್ಲಿ ಬಲೆ ಎಂಚು ಬಲೆ. ವೆರಿ ಗುಡ್ ವೆರಿ ಗುಡ್. ಫುಲ್ ಒಂದು ಮುಲ್ಪ ಮುಲ್ಪ ತಿಂಚು ಪೋಂಡ ಒಕ್ಕ ಸೋಪ್ ದ ಮೀಟ್. ಓಹೋ ಬಲೆ ಒಂದಿತ್ತೆ ಈತು ಆರ್ಡರ್ ಉಂಡು ನಿಕ್ಲೆ ಗತಿ ಅಂದಿತ್ತೆ ಇದು ದಲ ದೆತೋನವರ ಈ ಜಾನ್ ರಾತ್ರಿ 2 ಗಂಟೆ ಬೊಕ್ಕಾಗಿತ್ತು ಅವತ್ತೇ ದಲ ಸ್ಟಾಕ್ ಡ್ರಿಂಕ್ಸ್ ಮಿನಿ ದಲ ಬೋಡ ಅಂತ ಅವೇ ಉಂಡು ಈಡ ಜ್ಯೂಸ್ ಉಂಡು. ಜ್ಯೂಸಾ? ನೀರು ನೀರು ನೀರಾ? ಓಕೆ ಅಲ್ಪ ನೀರು ಒಂಜಿ ಏ ಸ್ವಲ್ಪ ಚಿಮ್ನೆಣ್ಣೆ ಹರಿಪುರ ಉಂಡ ಮಾರ್ರೆ. ಓ ಚಿಮ್ನೆಲ್ಲ ಅತ್ತ ಅರಿಲತ್ತವು ಬಲೆ ಇರು ಪಂಪಾನ್ ಇನ್ನೆಂಜಿನಿ ಬೊಕ್ಕ ನೇ ಒಂದು ನೂಡಲ್ಸ್ ನೂಡಲ್ಸು ಈ 2 ಪ್ಲೇಟ್ ಕೊರ್ಲಿ ನಿಂಗುನ ನೂಡಲ್ಸ್ ಅತ್ತೆ ಸೋಪುದ ನೂಡಲ್ಸ್. ಓ ಸೋಪ್ ಮಲ್ಪುನ ನೂಡಲ್ಸ್ ಅಲ್ಪ ಮಿಷನರಿ ಪಾಡ್ರೆ ಉಂಡು ಮುಲ್ಪಾಡ್ದೆ ಅಲ್ಪ ತೋಚ್ ಬಲೆ ಒಂದು ಇತ್ತೆ ನೂಡಲ್ಸ್ ಕೊನತದು ಮಿಷಿನ್ ಪಾಡ್ನು ಮಿಷಿನ್ ಸೋಪ್ ಬರ್ಪುಂಟಿದಾಯಿ ಮಿಷಿನ್ಗೆ ಸೋಪ್ ಬರ್ಪುಂಡತ್ತ ಐದು ಪಕ್ಕ ವರ್ಕ್ ಉಂಡಾಯ್ತು ಬಲೆ ತೂಪೆ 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 ಇದೇಗ ಅವು ಡೈರೆಕ್ಟ್ ತೊಚ್ಪಾಣ ಮಾತ್ರ ಆಪು. ನೂಡಲ್ಸ್ ನೆಕ್ ಪಾಡ್ನು ಓಕೆ ನೆಕ್ ಪಾಡ್ದ ಪೈಪ್ ಲೈನ್ ಅಂಚು ಪಾಸ್ ಆಪು. One more. Boys come here. Tomorrow. Tule, ಇದು ಕರೆಕ್ಟ್ ಉಂಟು ತುಲೆ. ನೆಟ್ ಬರ್ಮಳ ಇದು ನೆಟ್ ಜಾವ ಪೋನ ಅಂಚಿಡ್ ಪೋನ ಬಲ್ಲಿ ಮನ ಬರ್ತದೆ. ಬೊಕ್ಕ ಅವು ಪರ್ಫ್ಯೂಮ್ ಬೊಕ್ಕ ಬಾಡ್ನ ಪರ್ಫ್ಯೂಮ್ ಬೊಕ್ಕ ಬಾಡು. ಓಹೋ ಬ್ಯೂಟಿಫುಲ್. ವೆರಿ ಗುಡ್. ಮಿಷನ್ ಎರಡು ಉಲಾಯ್ಪು. ವೆರಿ ಗುಡ್ ವೆರಿ ಗುಡ್. ಓಕೆ ಬಲೆ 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 ಹೋಯ್ ಈಗ ಬಲೆ ಯಪ್ಪ ಏನಿತ್ತು ಒಂದಿತ್ತೆ ಅವ್ಲು ಪಾಡ್ದಿನ ಅಲ್ಪ ಪಾಡ್ದಿನ ಮೂಲ್ ಬತ್ ಮಿಕ್ಸ್ ಆಪ್ನು ಅವಲ್ದೇ ಪಾಡು ನೀವು ಮೂಲ ಬಟ್ಟೆ ಇಟ್ಕೊಳದು ಪಾಡುಲೆತ್ತಿ ಅಲ್ತಿರ್ದದೆ ಆತ ಕಷ್ಟೋಡು ಇರುವ ಆದಿಮಾನವೇ ಮಾರ್ರೆ ಬಟ್ಟಿಟ್ಕಂತ ಪಾಡ್ನ ಪೊರೆಸುವ ಐಕ್ ಅಲ್ಪಾಡ್ದೆವು ಡೈರೆಕ್ಟ್ ನೆಟ್ ಇಟೇ ಬರ್ಪುನು ಅದು ಈತು ಪೂರ ಮೂಲ ಬತ್ತೆ ಕಲರಿಂಗ್ ಮಿಕ್ಸ್ ಆಪುನು ಅಂದ ಐದು ಪಕ್ಕ ಸೋಪ್ ಅದು ಬರ್ಪುನು ಅತಿ ನಾನು ಒಂಜಿಕೇನ್ವೆ ಎಂಜಿನಿ ನಿಕಲ್ನ ಫ್ಯಾಮಿಲಿ ಹಾಕುದು ಪೂರ ಈ ಲವ್ ಮಾರ್ಕ್ ಸೋಪುಡೆ ನಿಕಲ್ ಮೀಪಿನ ಈ ಜಂಗ್ಲ್ ನೂರೆಕ್ಕಾಯ್ಡು ಮೀಪು ಇರ್ ದಾದೆ ಪನ್ಪರಿ ಯಾನ್ ಒಂದೇ ಫ್ಯಾಕ್ಟ್ರಿ ವರ್ಕ್ ಮಾಡ್ತಂದ್ರೆ ಲವ್ ಮಾರ್ಕ್ ಸೋಪೇ ಯಾನ್ ಯೂಸ್ ಮಾಡ್ಪುನಿ ಬೇತೆ ಸೋಪ್ ಯೂಸ್ ಮಾಡ್ಬಾರ ಮರ್ಲೆಗ್ ಈ ತಿಂಚಿನ ಲವ್ ಮಾರ್ಕ್ ಸೋಪ್ ಓಲ್ಲ ತಿಕ್ಕಂದು ಗೊತ್ತುಂಡೆ ನೀ ಮುಲ್ಪಾಡ್ದು ಪಂಚಿರ್ ತಿಂಚು ಬರ್ಪು ಸ್ಕ್ವೇರ್ ಟೇಪ್ ತುಲೆ ಲೆವಲು ಪಂಚ ಬರ್ಪುಂಡು ಅವು ಕಟಿಂಗ್ ಬೊಕ್ಕ ಅಲ್ಪ ಕಟಿಂಗ್ ಮಳೆ ಮುಖ ಮತ್ತೆ ಸುಮಾರು ಟೈಮ್ ಮಾಡಿ ಬರ್ತದೆ ವರ್ಕಿಂಗ್ ಇಂಚು ಮಲೆ ಮುಲ್ಪಾಡ್ದಿದ್ದೆ ಮುಲ್ಪಾಡ್ದು ನೇ ತುಲೆ
ಒಂದು ಲವ್ ಮಾರ್ಕ್ ಶೇಪ್. ವಾವ್ ಸೂಪರ್. ಅದೇ ಮೂಸು ತಿನ್ಪರ. ವೆರಿ ನೈಸ್. ವೆರಿ ನೈಸ್. ತಲೆ ಕಿತ್ತ ಪಲ್ಲೆ ನಿಕ್ಲಿಗೆ ಆರ್ಡ್ರ್ ಆರ್ಡರ್ ಏನು ತೂಪೆ ಅನ್ ಕಂಪ್ಲೀಟ್ ಒಂಜಿ ಪ್ರೋಸೆಸ್ ಆವಡ್ ಇತ್ತೆ ಸದ್ಯಕ್ಕೆ ಹಿಂಗೆ ಒಂಜಿ ಬಾಕ್ಸ್ ಕೊರಲೆ. ಒಂಜಿ ಬಾಕ್ಸ್ ಒಂಜಿ ಬಾಕ್ಸ್ ಕೊರೊಂದು ಸ್ಯಾಂಪಲ್. ಸ್ಯಾಂಪಲ್ ಏನು ಕೊಣ ತೂಪೆ ಬೊಕ್ಕ ಒಂಜಿ ಅರ್ಧ ಬಾಕ್ಸ್ ಏನು ಒಂಜಿ ಮಾಮಿನ ಇಲ್ಲ ಉಂಡು ಮುಲ್ಪ ಒಂಜಿ ಅರೆಕ್ ಒಂಜಿ ಗಿಫ್ಟ್ ಕೊರ್ರೆ ಬೊಕ್ಕ ಏನು ರಡ್ಡ್ ಕಂಟೈನರ್ ಬುಕ್ ಮಲ್ಪೆ. ಕಂಟೈನರ್ ಬುಕ್ ಮಲ್ಪನ್ ಗ್ಯಾರಂಟಿ 40 feet ರಡ್ಡ್ ಕಂಟೈನರ್ ಫುಲ್ ಲವ್ ಮಾರ್ಕ್ ಹೈದರಾಬಾದ್ ಬಾರಿ ಮಲ್ಲ ಬೋರ್ಡಿಂಗ್ಸ್ ಪಾಡುವೆ ಇರ್ನ ಮಾಮಿ ಸೋಪ್ ಆಡ್ದು ಮೀದು ಜಪಡಾದಿ ಬೊಕ್ಕ ಬಹು ಬಡ್ಚಿದ ಮನೆಯರ ಜತ ಮಾತ್ರ ಪಂಡ್ರೆ ಲೆಕ್ಕೋ ಬಾಡ್ರೆ ಬಲ್ಲಿ ಅವೆ ಎರಡಲ್ಲ ಪಂಡ್ರೆ ಬಲ್ಲಿ ಅವು ಎಂಕಲ್ನ ಆ ಲೆಕ್ಕೋ ಬಾಡ್ರೆ ಬಲ್ಲಿ ಈ ಒಂಜರ ಬಾಕ್ಸ್ ಎನ್ನ ಗಾಡಿ ಇಡ್ಬೇಕು ಎತ್ತು ಕುರ್ತಿಲ್ ಬುದ್ಧಿ ಮಾಡ್ಲಿ ಮಲ್ಲೇಜಿ ಅವು ಬಾಕ್ಸ್ ಫ್ರೀ ಅತ್ತೆ. ಕಂಟೈನರ್ ಬುಕ್ ಮಲ್ಪ್ಲೆ ಆಯ್ತು ಒಟ್ಟಿಗೆ ನೆಲ್ಲ ಪಾಡ್ದು ಕೊಡ್ಪ. ಸ್ಯಾಂಪಲ್ ಇಲ್ಲದ ಕಲೆ ಪುರ ತೋಜ ಹೊಡತಿತ್ತೆ ಸ್ಯಾಂಪಲ್ ಒಂದು ಎತ್ತ ತೂಲೆ ಓಕೆ ತೂಪೆ ಒಂಜಿ ಸ್ಯಾಂಪಲ್ ಐಟ್ಲ ಒಂಜಿ ಎನ್ನುಂಗಿ ಬುಡ್ಚಿ ಪಡಿ ಬ್ಯೂಟಿಫುಲ್ ಇರು ಒಯ್ನು ಬನ್ನಿ ಪುಂಜೋಲೆನ ಅತ್ತ ಸೋಪುನ ಅದತ್ತು ಸೋಪ್ ಆ್ಯಂಡ್ ಪುಂಜೋಸ್ ಬೋತ್ ಬ್ಯೂಟಿಫುಲ್. ಬಲೆ ಬಲೆ ನಮಸ್ಕಾರ. ವರ್ಕ್ ಮಲ್ಪುನಕ್ಲೆಂಕ್ಲೆ ಪ್ಯಾಕಿಂಗ್ ಫುಲ್ಲು ಕಾಂಡೆ ಸ್ಟಾರ್ಟ್ ಮಲ್ಪೇರು ಪೈ ಅನಕುಂತವೇರು ಒಟ್ಲೆ ಟ್ಯೂಟಿ ಟೈಮ್ ಉಂಡು ಮೇಲ್ನ ಮೋನಿನ ಪಟ್ಟ ಪಸೇಜ್ ಟೆಲಿಫೋನ್ ಒಂದು ಏಜ್ ಮತ್ತೆ ಮೇಯ್ನ್ ಮೇರ್ ಮೇರ್ ಕೊಂಡಯ್ಯ ಫ್ರಮ್ ಹೈದರಾಬಾದ್ ಆರ್ಕೆ ಎಲ್ಲಿ ಜರತಿ ದಾಯ ಕೊಂಡಯ್ಯ ಸೈಪ ಅಂಜಸ್ತೂಲೆ ಹೊತ್ತು ಯಾರ ಪ್ಯಾಕಿಂಗ್ ನಂಬರ್ 1 ಆರ್ ಏನೋ ಒಂದು ಇಂಟ್ರೊಡ್ಯೂಸ್ ಮಲ್ಪಲಿ ಆನ್ ಕ್ಲೈಂಟ್ ಬರ್ಚಪ್ಪ ನಾನು ದುಂಬರು ಕ್ಲೈಂಟ್ ಬಂದಿದೆ ಇವತ್ತು ಒಂಜಿ ಅನ್ಕೊಂಡು ಯಾವ ಸರ್ ಒಂದು ನಿಕುಲ್ ಖಾಲಿ ಬಾಕ್ಸ್ ಮಾರುವಾರ ಖಾಲಿ ಬಾಕ್ಸ್ ಹತ್ತೈತೆ ಒಟ್ಟಿಗೆ ಪ್ಯಾಕಿಂಗ್ ಆಯ್ತು ಸೋಪು ನೈತು ಲೈ ಪಾಡು ನಿನ್ನೆ ನಿಂಗೆ ಪ್ಯಾಕಿಂಗ್ ಆದ ಬರ್ತು ಪ್ಯಾಕಿಂಗ್ ಬಾರಿ ಸ್ಟ್ರಾಂಗ್ ಉಂಡು ನೀರು ಟಚ್ ಆರ ಚಾನ್ಸ್ ಐತಿ ಪಂಡ ಒಂದು ಫಸ್ಟ್ ಪ್ಲಾಸ್ಟಿಕ್ ದ ಉಲಾಯಿ ಬೋಪುಂಡು ಐದು ಬೊಕ್ಕ ಬಾಕ್ಸ್ ಇಡ್ಬೋಪುಂಡು ಬಾಕ್ಸ್ ಇಡ್ಬೋದು ದಿಸ್ ಪ್ಯಾಕಿಂಗ್ ಸೂಪರ್ ಈ ಫೋಟೋಗೆ ಪಡೆ ಬ್ಯೂಟಿಫುಲ್ ಫುಲ್ ಆರ್ಡರ್ ಮಲ್ತಾರ ನಾನು ಮೈನ್ ಉಪ್ಪುನೇವು ಎಸ್ ಬೇತಾಲ ಇರತ್ತು ಯಾರುಂಡ ಫೈನಲ್ ಪ್ರೊಸೆಸ್ ಫೈನಲ್ ದಾಲ ಜಿನ್ನೆ ಪ್ಯಾಕಿಂಗ್ ಗಮಲ್ಪ ಓಹೋ ಅಲ್ಲಿ ಅವಳು ಅಲ್ಲಿ ತಿಡ್ದು ಇಂಚಿ ಪ್ಯಾಕ್ ಆದ್ ಬರ್ತೀನಿ ಮೂಲ್ ಕಟ್ಟಾಪಿನಿ ವೆರಿ ಗುಡ್ ಸರ್ ಪೊಯ್ ಎದುರು ಪೊಯ್ ನನ್ನ ತಾಳ ತೆಗೆರಿಚ್ಚಿ ಪ್ಯಾಕಿಂಗ್ ದಡೆ ಲಾಸ್ಟ್ ಪ್ಯಾಕಿಂಗ್ ದಡೆ ನಾನು ಕೊನೊಪಿನಿ ನತ್ತು ಆರ್ಡರ್ ಮಲ್ತು ಕೊನಪನಿ ಹೆಂಗೆ ಈ ಸೋಪ್ ಪಾಡ್ದು ಮೀ ಬಕ್ಕನೆ ಲವ್ ಆಯ್ ಅವಲಿ ಮಾರ ಇಂಚ ಇಂಟ್ರೆಸ್ಟಿಂಗ್ ಉಂಡ ಲವ್ ಮಾರ್ಕ್ ಈರೆಗ್ ಲವ್ ಐದು ಬೊಕ್ಕ ಲವ್ ಆಯ್ ಚಿರು ಪನ್ಪರ ಈ ಸೋಪ್ ಪಾಡ್ದು ಮೀನ ಐತ ಸ್ಮೆಲ್ ಡೇ ಎಡ್ಡುಂಡ ಇಂಚೆ ಒಂಜಿ ಹೊರ ಪಾಡ್ ಇರೇ ಜೋಕುಲು ಉಂಡತ್ತೆ ಇರೇ ಕೊಂಡಯ್ಯಕ ನನ್ನದೇ ಸಾವುಗ ಅತ್ತೆ ಈರೆ ಮದ್ಮೆ ಆತಿಜ ಅತ್ತೆ ಹೆಂಗ್ ಮದ್ಮೆ ಐದು ಬೊಕ್ಕ ಏಜ್ ಆಯ್ಬೇಕು ಮದ್ಮೆ ಏತ್ನೆ ಮದ್ಮೆ ಅಂಡಿರು ನಾವು ಏತ್ನೆ ಮದ್ಮೆ ಮತ್ತು ಸುರುತ ಮದ್ಮೆ 36 ಒಂದು ಸಾಬೂನು ಮೀ ಬೊಕ್ಕ ಇರೇ ಮದ್ಮೆದ ಭಾಗ್ಯ ಆತಿ ಮದ್ಮೆ ಭಾಗ್ಯ ಆವಲಿ ಮಾತ್ರ ಗ್ರೇಟ್ ಮದ್ಮೆ ಮಾತ್ರ ಅತ್ತೆ ಇತ್ತಾಲ ಬಂಜಿ ನಾನು ಇದು ಸೋಪುಡು ಮೀನ ಅಂಚನಿ ಎಂಜಿನ ಬೇಂಡ ಆಪುಂಡೆ ನೆಟ್ಟೆ ಬೆನಿಫಿಟ್ ತಿಕ್ಕೊಂಡು ಅಂದೆ ಹೂವಣ್ಣ ಒಂಜತ್ರ ಒಂಜಿ ತಿಕ್ಕೊಂಡು ಇರೇ ಕೊಂಚ ಕರೆಕ್ಟ್ ಮಾರ್ಕೆಟಿಂಗ್ ಮಲ್ಪರ ದೀತೆ ರವಣ ದೀರ್ನ ದನಿ ಅತ್ತಿ ಇತ್ರ ವಿಷಯ ಓಪನ್ ಪಂಡು ನೆಡ್ ದುಂಬು ಹೋಲಿತ್ತಾರೆ ಇರು ಮಾಂಬೆಡಿತೆ ಮಾಂಬೆಡ್ಲೆ ಸೋಪ್ ಕಂಪನಿ ಎತ್ತಿನ ಸೋಪು ಇತ್ತಾರೆ ಅನುಭವ ಉಂಡಿರೆ ಉಂಡಪ್ಪ ಓಹೋ ಐಟ್ ದಾಲ ಮೀನಾಗದಾಲ ಆತಿಜಿ ಹೌದು ಆಲಾತಿ ಆ ಸೋಪು ಅವು ಕುಂಟಾಡ್ತು ಸೌಪು ಐಟ್ ದಾಲ ಐಟ್ ಕುಂಟದ ಕುರೆ ಮಾತ್ರ ಹೋಗು ಓಹೋ ಅರ್ಧೋಡು ಸಮ ಕೈಕಾರ್ ಮುರುಟು ಗಟ್ಲೆ ಕರ್ತ ಆಪು ಇಟ್ಲ ಅಂಚಾತೆ ಅಂದ ಮುಲ್ಲು ಪೂರ ಎಡ್ಡೆ ಫೆಸಿಲಿಟಿ ಪೂರ ಎಡ್ಡೆ ಕೊರ್ಪೆರ ಅದ ಮಾತೈಜೆ ಅಲೆ ಸೈಲೆಂಟ್ ಆದ ಬೆನ್ಕು ನಿಂಗೆ ಗೊತ್ತಾಪಜ ಇರೆ ಪೋಡಿವೆ ರವಣ ದತೆ ಮಕ್ಕಳು ಎಂಕ ಪೋಡಿನ ಪಾತಿಯರು ಜೆರ ನಮಸ್ತೆ ಬಂಡಲದಾಲ ಮೋನೆಡು ಒಂಜಿ ತೆಲಿಕೆಲ ಅಂಚ ತಾವು ಪಟ್ಟ ಪಸೈಜ್ ಅಂದ್ರಾಡ ಅಂಚನೆ ಆ ಮೇರು ಅಂತ ತೆಲ್ತಂದುಲ್ಲೇರು ಆರು ಟೆಲಿಫೋನ್ ಒಂದು ಚಾರ್ ನಾ ಡ್ಯೂಟಿ ಟೈಮ್ ಅವ್ನು ಬರ್ತಾನೆ ಐಕ್ ಟೆಲಿಫೋನ್ ಮತ್ತೆ ಇರೇಂತು ಟೆಲಿಫೋನ್ ಎಂಕು ತೆಲ್ತು ಇರೇಗವು ಮಾರ್ಲು ಉಂಡು ಅಂಚತ್ತು ನಿಕುಲ್ ಬಾರಿ ಸ್ಟ್ರಿಕ್ಟ್ ದಿಪಾರ ಪಾತೆರ್ರೆಜ್ಜಿ ತೆಲ್ಪರೆಜ್ಜಿ ತಗಲ ಡ್ಯೂಟಿ ಕರೆಕ್ಟ್ ಮಾಡ್ಪಾಡು ಬೊಕ್ಕ ಬರ್ತಾನೆ ಬಿದೆ ತೆಲಿಪಾಡು ಏನಿದ್ದಾನೆ ಬೊಕ್ಕ ಇಡೀ ದಿನ ತೆಲ್ತು ಅಂತನಾಗ್ಲೇ ಮರ್ಲಿಂಗ್ ಮಾಡ್ಬಿಟ್ಟಾರೆ ಬೊಕ್ಕ ಇಂಚ ಪುರ ಫ್ಯಾಕ್ಟ್ರಿದ
ವಿಚಾರಗಳು ಪೂರ ಓಕೆ ತ ಇರು ಹ್ಯಾಪಿ ಆತ ಪೂರ ಮಾತ ವರ್ಕರ್ ನಕ್ಲೆ ಎಡ್ಡೆ ಫ್ರೀ ಆದುಳ್ಳೇರು ಎಡ್ಡೆ ಖುಷಿಟುಳ್ಳೇರು ಹ್ಯಾಪಿ ಉಳ್ಳಿ ಯಾಕೆ ನಕ್ಲೆ ಪೇಮೆಂಟ್ ಎಲ್ಲ ಎಡ್ಡೆ ಉಂಡು ಪೇಮೆಂಟ್ ಎಡ್ಡೆ ಉಂಡು ಒಂಜಿ ಪಕ್ಕ ESI ಉಂಡು ಮುಕ್ಲೆ ಸೀಕ್ ಬರ್ರೆ ಗೊತ್ತುಜಿ ಮುಕ್ಲೇನು ಕೊಂಡೋಗ್ಪುಣಿ ಆಸ್ಪತ್ರೆ ಪಕ್ಕ ಮುಕ್ಲೆಗೆ ಪ್ರೊವಿಡೆಂಟ್ ಫಂಡ್ ಸರ್ವಿಸ್ ಅವು ಒಂದು ಪೂರ ಏ ಏನು ಮಿಸ್ಟೇಕ್ ಆತ ನಿಮಗೆ ಎಂಜಿನ ಸ್ಪೆಲ್ಲಿಂಗ್ ರಾಂಗ್ ಎಂಜಿನ ಲವ್ ಮಾರ್ಕ್ LUV LOV ಅತೆ LUV ಮಾರ್ಕ್ ಲವ್ ಮಾರ್ಕ್ ಇಂಚಿ ನಾವು ಇರುವ ದರಿದ್ರಕ್ಕ ಸಾಲಿಡ್ ಕಲ್ತಾರಿ ಲವ್ ಮಾರ್ಕ್ ಅಂತ ಬಂಡಿ ಬಟ್ಟಿಗೆ ಹೋದ್ರೆ ಅಂಚೆನೇತ LOVE ಬಂಡದು ಪಕ್ಕ ಬಾಡ್ನ ಮಾರ್ಕ್ ಅಂತ ರಾಂಗ್ ಅತವು ಇದು ಕ್ಲೀನ್ ಉಂಡು ತುಲೆ LUVMARK ಲವ್ ಮಾರ್ಕ್ ಲೂ ಮಾರ್ಕ್ ಅವಡತ್ತೆ ಇವತ್ತು ಕರ್ಮ ಇಲ್ಲ BUS ಅಂತ ಬರಬೇರತ್ತ ಅವು ಬಸ್ ಅಂದತ್ತ ಬಸ್ ಅಲ್ಲಿ ಬುಸ್ ಅಂತ ಓದುವಲ್ಲ ಬುಸ್ ಬುಸ್ ಪಂಪಾರೆ ಓ ಅಂಚ ಅವು ಬಸ್ ಓಹೋ ಇಂಗ್ಲೀಷ್ ಅಂಚನೆ ಒಪ್ಪುಂಡು ಮಾತ ಇಂಗ್ಲೀಷ್ ಪೂರ ಅಂಚನೆ ಓ ಮತ್ತೊಂದು ಕೆಲವರು ಲೂ ಮಾರ್ಕ್ ಮಾಡೋದು ಓದೋ ಚಾನ್ಸ್ ಉಂಟು ಐಕ್ಯ ಮಾಡಿ ಅತ ಸಿ ಒಂದು ಯಾನಿತ್ತೆ ಮೂಲು ನಿಕಲ್ನೆ ಇಂಚ ಮಲ್ಪರೆ ಬೈದೆ ನಿಕಲ್ ನೋಟು ಇಂಚಿನ ಮಲ್ಪರೆ ನಾವು ಮಲ್ತಿ ಬಕ್ಕ ಬೊಕ್ಕ ತೂಕ ಅಂಚ ಎಂಕಲ್ನ ಪ್ರಾಡಕ್ಟ್ ಅವು ಎಡ್ಡೆ ಉಪ್ಪೋಡು ಎಡ್ಡೆ ಸೇಲ್ ಆಗ್ಬೋದು ಕಾಲು ತೊಂದರೆ ಇಜ್ಜಿ ಈರೋರ ಸುರುಟು ಈ ಸಾಬೂನು ಬಾಡ್ದವರ ಮೀಲೆ ಬೋಡ್ನ ಮುಲ್ಲಾಯ್ಬೋದು ರೇಟ್ ಒಂಜಿ ಎಡ್ಡೆ ಕೊರ್ಲಿ ರೇಟ್ ಅಲ್ಪ ದೋಸುಲ್ಲೆ ನಡ ಬಾಕಿರಿ ಬೊಕ್ಕ ಈರೆಂಚಿನಿಕ್ ಕಾಲಿ ತೋಜಾರೆ ಮ್ಯಾನೇಜ್ಮೆಂಟ್ ಮಾತ್ರ ಮಾತ್ರ ಒಂಜಿ ಸತ್ಯ ಪನೋಡ ಈರಿಡ ಪಾತಿರ್ದು ಈರಿಡ ತಿಕ್ಕದು ಹಿಂಗೆ ಭಾರಿ ಖುಷಿ ಅಂಡ್ ಎನ್ನ ಕಂಪನಿಗೆ ಒಂಜಿ ಮ್ಯಾನೇಜರ್ ಬೋಡು ಬರ್ಪರ ಏರಿ ಯಾನ್ ಜುವ ಇತ್ತಂಡೆ ಯಾನ್ ಖಂಡಿತ ಬರ್ಬೇಕು ಪಂಡ ಈತ ಪಾತಿರ್ಗ ಅಂದಾಜ್ ಅನ್ಭವ ದರಿದ್ರ ಪತ್ತಿನ ಕಂಪಿನ ಅದು ಕೊಡು ಹಿಂಗೆ ಅಂದಾಜ್ ಆತಿಜಿ ಈ ಮುಲ್ಪಾಡ್ದು ಸ್ವರೂಪು ಆರ್ಡ್ರ್ ಕೊರ್ಲೆ फिर माल आड़े बहुत एत्तार ऐड बक्क इंक्ले फिर आर्डर कोर्बेक इंक्ले कोल्ला पुच्ची आंडा बक्क तुक अवे दिस इज बैड ಈ ಕಂಪನಿದ CEO ಕು ಇರಿಂಚ ಪಂಪಿನೇನಿ ಕಂಪನಿದ CEO ಆಡು ಏರ್ ಲಾವಡ್ ಮಾರ್ರೆ ಒಂಜಿ ಇಡೆ ಬೈದಾರೆ ಒಂಜಿ ಆರ್ಡರ್ ಕೊರ್ಪುನ ಬರ್ದು ಆಯ್ತಾ ಕಡೆ ಮುದೆಲ್ ಐನೆ ಕೇನ್ನ ತಂದೆ ಅತ್ತಿರಿ ಈತನೇಟ ಮ್ಯಾಟ್ರ್ ಬರೊಂದು ವಿಚಾರತೆ ಅಯ್ಯೋ ಎಂಕ್ ಪೂರ ರಿಸರ್ಚ್ ಮಲ್ ಕೊಡತ್ತೆ ಸಾವುದ ರಿಸರ್ಚ್ ಯಪ್ಪ ಏತ್ ಬರ್ತಾಂಡಿ ರಿಸರ್ಚ್ ಎಂಕಿ ಸಾ ಮೊಂಡ ಬಂದು ಪ್ರಯೋಜನ ಏ ಜಯಶೀಲ ಓನಿಯ ಬೇತ ಐಟಮ್ ಕಣೆ ರೇಡ್ ಬನ್ಯಾರೆ ಯಾಪ ಎಂಜಿನ ದಾರಿ ಸೀರೆ ಕಣೆ ಗೊತ್ತಿನ ಅಂದಯ್ಯ ಎಂಚೆ ಚೊರಪಟ್ಟಿ ಏರಿಯ ಚೊರಪಟ್ಟಿ ಈಜಂಟ ಬನ್ನಿ ಎಣ್ಣೆ ಚೊರಪಟ್ಟು ಬನ್ಪ ಈತ ಏನು ಮುಲ್ಪ ಗೊತ್ತುಳ್ಳತ ಎಂಜಿನ ವರ್ಕ್ ಮಲ್ತೊಂದುಲ್ಲ ಅಂದು ಇನ್ನೈತ ಟೊಪ್ಪಿನ ತೆಪ್ಪೆ ತುಳ ಕಡೆ ದಿನ ಎಂದ್ರೆ ಪೂಜೆರು ಅತ್ತು ಎಡ್ಡೆ ರೆಸ್ಪೆಕ್ಟ್ ಕೊರಿಯರ್ ಮಾತ್ರ ಅವು ಬಾರಿ ಒಂದು ಎಡ್ಡೆ ರೆಸ್ಪೆಕ್ಟ್ ಕೊರಿಯರ್ ಇದಕ್ಕೆ ಐಟಮ್ ಮಾತಾ ತೂಡ ಐಟಮ್ ತೂಂದುಲ್ಲ ಓ ಒಂದು ಬೇತೆ ಕಲರ್ ಐಟಮ್ ಸೋಪ್ ಅಂತ ಬೇತೆ ಬೇತೆ ತೂಡು ಓ ಪೇಸ್ಟ್ ತೂಕ ಪೂರ ತೂಡಿ ಪೂರ ಓಳು ಐದು ಅಡಿಕೆ ಪುರಿ ಏನೋ ಸಾವು ಎಕ್ಕಡ పోತೀನಿ ತೋಜ್ಜಿ ನಾ ಹೆಚ್ಚು ತೆಲಿಪುಣ ಬರ್ಚಿ ಮುರಂಡ್ರಾಟಿ ಸಾಬೂನು ಕೊಡುತ್ತಾ ಹೆಂಗೆ ಗೊತ್ತಾಪುಣು ಇಡೇ ಬತ್ತಿ ಪಕ್ಕ ಈ ಫ್ಯಾಕ್ಟ್ರಿ ಬತ್ತಿ ಪಕ್ಕ ಸಮ ಸಾಬೂನು ಪಾಡ್ದು ಮೀನು ಈತ ರೇಟ್ ಸಮ ಮೀದಪ್ಪ ಅಲ್ಲಂತೇನಿ ಅಲ್ಸು ಪೇಸ್ಟ್ ಬಾಡ್ನಿ ಮುಲ್ತಾಸ್ ನಮ್ಮ ಕಮ್ಮಿಂದ ಪೇಸ್ಟ್ ಕೂಲ್ದೇಕಿ ನೇರು ತುಂಬ ಮಜ್ಜಿದ ಎಷ್ಟು ಕೂಲ್ದೇಕು ಅಂತ ಓಹೋ ಈ ಫ್ಯಾಕ್ಟ್ರಿ ಓಪನ್ ಆಗ್ಬೇಕು ಏತು ಜನಕ್ಕೆ ಲಾಭ ಆಡತ್ತೆ ಲಾಭ ಎಡ್ಡೆಡುಳ್ಳೇರು ಮಾತ್ರ ಎಡ್ಡೆಡುಳ್ಳೇರು ಖುಷಿಟುಳ್ಳೇರು ಖುಷಿಟುಪ್ಪೋಡು ಈ ಸೋಪು ಸಾಬೂನು ಪಾಡ್ಬೇಕು ಮುಗಳು ಸ್ಮೆಲ್ ಬರ ಸ್ಟಾರ್ಟ್ ಆಗಿ ಪಂಡ ಪರಿಮಳ ಅವೇ ಪರಿಮಳ ಬರ್ರೆ ಬತ್ತಿರ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ಸ್ ಬನ್ಲೆ ಓ ತೊಚ್ಪಾರಕಂತೀನಿ ಗಿಫ್ಟ್ ಅತ್ತವು ಗಿಫ್ಟ್ ಎಂಜಿನೇತ ಓಹೋ ಒಂದು ಕಲರ್ ಎಡ್ಡೆ ಉಂಡಿ ತುಲೆ ಬೆತ್ತ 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 ಕಲರ್ ಮೂಡು ರಿಲ್ಯಾಕ್ಸರ್ ವಾಟರ್ ಮೆಲೂನ್ ಬ್ಲಾಸ್ಟ್ ತುಲೆ ಒಂದು ಒಂಜಿ ಪ್ಯಾಕೆಟ್ ಕಟ್ಲೆ ಒಂದೊಂಜಿ ಕಟ್ಲೆ ಪೂರ ಕಟ್ಟುಂಡು ఒక గిత్తండ నేలుజా ಒಂಜೊಂಜಿ ಪ್ಯಾಕೆಟ್ ಪೂರ ಒಂಜೊಂಜಿ ಬಾಕ್ಸ್ ಕೊರ್ಲೆ ಯಾನ್ ಅವೇನು ಎಡ್ಡೆ ಮಲ್ತದು ಅವೇನು ಪೂರ ತೂದು ಯಾನ್ ಇರೇಕ್ 4 ಕಂಟೈನರ್ ಆರ್ಡರ್ ಮಲ್ತೆ ಇತ್ತ ಮೂಲ ಪಾಡು ಪಡ್ಲೆ ಎಷ್ಟು ತುಯ ಅತ್ತೆ ನೆಟ್ ಪಡ್ಲೆ ಅತ ಅಲ್ಪನೆ ಪಾಡು ಇಪೋ ಹಂಜೆ ಬಾ ಅಲ್ ತಾರೇಕ ಬಾಲೆ ಮಾಡು ನೆ ಒಂದು ಪೇಸ್ಟ್ ಓಹೋ ಕ್ಯಾಲ್ಸಿ ಬ್ರೈಟ್ ಕ್ಯಾಲ್ಸಿ ಬ್ರೈಟ್ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಹಿಂಗಿನ ಅದಿಲ್ಲ ಅಕ್ಕಲ್ ಪಾಡ್ಬೇಕು
ಐತೆ ವರ್ಕ್ದ ಟೆನ್ಷನ್ ಚಿನ್ನ ಕಂಜೂಸ್ ಜನ ನನಗೆ ಇರಕ್ಕೆ ದಾಲ ತೂಯರುಂಡಾ ಅತ್ತು ತೂಯಿರ ಪಂಡ ಬಾರಿ ಖುಷಿ ಅಂಡ್ ತೂದು ನಮೂನೆದ ಸಾಬೂನು ಉಂಡು ಯಾನೇನಿ ಒಂಜೆ ನಮೂನೆದ ಸಾಬೂನು ಮಾಡೋದು ಮುಲ್ಪ ಅಂಚೆನೆ ಮುಲ್ಪ ಇಜ್ಜಂದಿನ ಐಟಮ್ ಇಚ್ಚಿ ಅದೇ ಬಾರಿ ಸೋಪದ ಮಟ್ಟಕ್ಕೆ ಫಸ್ಟ್ ಕ್ಲಾಸ್ ಅವಳ ಹಾರ್ಟ್ದ ಡಿಸೈನ್ ಕೂತಾರ ಇದು ಆಗಿನ ತೂನಗನೇ ಲವ್ ಆಪು ಅಂದ ಫೆಬ್ರವರಿ 14 ತಾರೀಕಿಗೆ ಭಯಂಕರ ಸೇಲ್ ಅವು ಕಂಡಬಟ್ಟೆ ಸೇಲ್ ಆಪ್ನೆ ಆನಿ ಕಂಡಬಟ್ಟೆ ಸೇಲ್ ಆಪ್ನೆ ಉಳ್ಳತ ಓ ಆನಿ ಅವಲಿ ವೆರಿ ಗುಡ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಬರ್ಬಾ ತಿಕ್ವೇನ್ ಮಾರಿ 2 ಗಂಟೆ ತರೆ ತಿಂದೆಂಬಿ ಈ ಮಾತ್ರ ఆయన ಎದುರು ಆನಮ್ಮನ ಹೆಂಗೆ ಬಂದ್ರೆ ಬಲ್ಲಿತ್ತನು ಈ ఆయన ಎದುರು ಏನೋ ನಾಚಿಕೆಟ್ಟ ఆయన ಏನಪ್ಪ ದಾಳ ಬನ್ನಿ ಇತ್ತದಲ್ಲಿ ಬೋಳ ಎಕಡೆ ತಿಂತೀನಿ ಎಕಡೆ ಬೆಚ್ಚೋಡು ಬರ್ತೀನಿ ನಾನು ಪ್ರಜಾಶೀಲ ಅತ್ತೆ ಓ ಕಂಬಳ ಬರ್ಚ ಅವು ಬೋಡ ತಗೊಂಡು ತೆಲ್ತು ಬಾತೇವು ಗೊತ್ತಾನ ಕಾಲ್ದುಲ್ಲ ಏತ್ ಬರ್ತಾನು ಒಂಜಿ ಸಪ್ತ ಬಾತಿರ್ತೀನಿ ಅಂತ ತುಚ್ಚಿ ಅಲ್ಲ ಬಂತೀರ ಅಂದಲ್ಲ ಮೇರೆ ಬಾತಿ ರುಚಿ ಅದ ಜಾಲಿ అప్పుడు నిన్నీళ్ళ కొనపనా ఇచ్చేత కొనొచ్చి దానే రట్టు కొనుండ దీనికి వారం 16 చేపలు పోండు దాన్ని పోయేది దాని పక్క ఖాళీ కుంటారుతున్న చేపండే మీ ఉడాతి అవా ఓకే ట్రీట్మెంట్ ప్లే అవా బాయ్ ಗೊತ್ತಾಗತ್ತೆ ಇದು ಯಾಕಂದ್ರೆ ಅಲ್ಪ ಒಂದು ಬ್ಯೂಟಿಫುಲ್ ಅಂದ್ಕೊಂಡಾರಿ ಬ್ಯೂಟಿಫುಲ್ ಲೇಡೀಸ್ ಸೋಪಾ ರಡ್ಲ ಸೋಪ್ ನಾನು ಪಂಡು ಕೊರಿಬೇಕ ಪಂಡು ಕೊಡೋದು 2 ಮಂಟಿನಿ ಮಾರೆ 50 ಆಜೆತ್ತ 30 ಆಚಿಕೆ ಅದಕ್ಕೆ ಮದುವೆ ಆದ 20 ವರ್ಷ ಅನ್ನೋದು ಮನ್ಯ ಬಾಂಬೆಲೆ ಸೋಪ್ ಕಂಪನಿ ಎತ್ತಿನ ಓ ಸೋಪ್ ಉಡಿತಾರೆ ಸೋಪ್ ಉಡಿ ಓ ಅನುಭವ ಉಂಡಿರಿ ಓಹೋ ಐಟ್ ದಾಲ ಮೀನಾಗದಾಲ ಆತಿಜಿ ಹೌದಾ ಆಲಾತಿ ಲಕ್ಷ ತಕಲ್ ಬರಬೇಕು ಮಾರೆ ಚತಿ ಮೇರೆ ಲಕ್ಷ್ಮೀಶರೇ ಒಂದು ಈತು ಮಲ್ಲ ಫ್ಯಾಕ್ಟರಿ ಉಂಡು ಖಾಲಿ ಸಾಬೂನು ಉತ್ಪಾದನೆ ಮಲ್ತುಂಡ ಯಾನೊಂದು ಐಡಿಯಾ ಕೊರೋಡ ಟೂತ್ ಪೇಸ್ಟ್ ಉಂಡು ಐಡಿಯಾ ಕೋಆರ್ಡಿನೇಟ್ ಕೊಡ್ತಾರತ್ತೆ ಐಸ್ಕೊಂಡಿದೆ ಆರ್ಡರ್ ಪೇಮೆಂಟ್ ರೆಡ್ ಒಂಜಿ ಪಕ್ಕ ESI ಉಂಡು ಮುಗ್ಲೆ ಸೀಕ್ ಬರ್ರೆ ಗೊತ್ತುಜಿ ಮುಗ್ಲೇನು ಕೊಂಡೋಗ್ಪುಣಿ ಆಸ್ಪತ್ರೆ ಎಂಚಿನ ಮಾಡ್ರೆ ಅವು ಎಂಚ ಗೊತ್ತಾಡಿ ಎಂಚಿ ಸಾ ಮೊಂಡ ಬಣ್ಣದ ಪ್ರಯೋಜನ ಹೇಳ್ತೀನಿ ಈ ನಮ್ಮನೆ ಸೀರಿಯಸ್ ಟೆಲಿಫೋನ್ ಬರ್ಚಿ ಓಯ್ ಪುರಾಣಿ ರಾಟಿ ಸಾಬೂನು ಕೊಡು ಏತ್ ಮಲ್ಲ ಸೈಜ್ ಬೋರ್ಡು ಏತ್ ಮಲ್ಲ ಇಟ್ಟಿಗೆ ಸೈಜ್ ಇಂಜ ಗೋರಿ ಕಟ್ಟೆ ಅಂಚತ್ ಸಾರಿ Be like Bolar.